Welcome back to my channel. ಪೂರ ಇಂಚೊಲ್ಲಾರು ಹುಷಾರುಲ್ಲಾರತೆ. ಎನ್ನ ವಾಯ್ಸ್ ಪೂರ ಗೋನ್ ಗೋನ್ ಕೇಸ್ ಆತನು. ತೆಮ್ಮ ಜೋರು ಮರ ನೀರ್ದಿಂಚಿ ವರ ಲತ್ತಂಡ ಲತ್ತೊಂದೆಪ್ಪುನು. ತೆಮ್ಮ ಒಂಜತ್ ಸಾಕಾದ್ ಪೋತುಂಡು. ತೆಮ್ಮ ಮರ್ದ್ ಗೆತೊಂದು ಗೆತೊಂದು ಪೂರ ಅಂಚಿತ್ತ. ಯಾನ್ ಅನ್ಲಿದ್ರೆ ಇಡೆ ಬೈದೆ ನಮ್ಮನಡೆ ಬಯ್ಯ ಬಯ್ಯನ ಜ್ವರ ಬರ್ಪೇನೆ. ಒಂಜಿ ಕಫ ಪೂರ ಇತ್ತಂಡ ಜ್ವರ ಬರ್ಪುಂಡು. ಅವ್ಲಾಗ ಒಂಚೂರು ಪೊಮೊಗ್ರಾನೇಟ್ ಪಾಡ್ ಕೊರ್ತ. ದೋನ್ ತಿನ್ನೊಂದಿಲ್ಲ ಅಲ್ಲಿ. ಒಂಚೂರು ಪೊರ್ತವ ಕೊಯ್ತಿದ್ದಕ್ವೆ ತಿನ್ನಾಡು. ಒಂಜು ಕುಲ್ಲಾಡು ಬಂದು ಕುಲ್ಲ ಜಿಂಡ ದೊಂಬುಡು ಇಪ್ಪುನು ಅಲ್ಪೈ. ಅಂಚು ನಾ ಪೇರ್ ಬರ್ಕ ಬಲೆ ನಾಟ ಬರ್ಜನಿ. ನಾನು ನಿಕಲೆಗ್ ಜಾಂಬದ ಗಿಡ ತೋಪಾವೆ. ಇಲ್ಲಡ್ ಜಾಮ್ ಆತುಂಡು. ಜಾಮ್ ಜಾಂಬದ ಗಿಡ ತೋಪಾವೆ. ತುಲೆ ಪರಂದು ಪರಂದು ಅವು ಒಂದು ಬೈದುಂಡು ಪೂರ. ಅಲ್ಲೇ ಜಾಮ್ ಪತ್ತದಿನ್ ತುಲೆ they. ಇಡೀ ಮರ ಬಗ್ಗದು ಪೋತುಂಡು ಜಾಮಡ್. ಐನ ವಾಯ್ಸ್ ಒಂಚೂರು ಸಮ ಇಜ್ಜಿ ತೆಮ್ಮಾಡು. ಅಲ್ಲೆಲ್ ತುಲೆ ಜಾಮ್ ತುಲೆ ಮಿತ್ತಡ್ ತುಲೆ ಜಾಮ್ ಅಲೆ ಫುಲ್ಲು ನಟೆ ಮಸ್ತ್. ಅವು ಇಡೀ ಮರನೇ ಜಗ್ಗದು ಪೋತುಂಡು. ಎಟ್ಟೊಂಜಿ ಎಡ್ಡೆ ಮುಂಚಿಲ ಉಂಡು. ಕೆಲವು ಎಡ್ಡೆ ಮುಂಚಿದವು ಮರಣಿ ಕೊಯ್ಯಿ. ಓಲೆ ಮೂಲ ಎಡ್ಡೆ ಮುಂಚಿ ಮರಣಿ ಕೊಯ್ದಿನ. ಒಂದು ಮರ ತಗೆಯ್ದಿನ ಇಜ್ಜಿ ಎಡ್ಡೆ ಮುಂಚಿ. ಸೊ ಅಂಚನೆ ಉಂಡು. ಇನ್ಸೈಡ್ ಇಡ್ಲ ಉಂಡಲೆ ಮುಲ್ಪಲ ಉಂಡಲೆ. ಮುಲ್ ಜಾಮ್ ಫುಲ್ ಜಾಮ್ ಆತುಂಡು ಈ ಸರಿ. ಈ ಸರಿ ಭರ್ಜರಿ ಜಾಮ್. ಎಂಕುಲು ಮುಲ್ಪನೆ ಮರತ ಅಡಿಟೆ. ಮಧ್ಯಾಹ್ನ ಇಜ್ಜಿ, ಬಯ್ಯ ಇಜ್ಜಿ, ಕಾಂಡ ಇಜ್ಜಿ, ಅಲೆ ಬೇರಿ ತುಲೆ ಜಾಮ್ದ ಮರತ ಅಡಿಟೆ ಉಪ್ಪುನು. ಕಿഞ്ഞ ಕಿഞ്ഞ ಜಾಮ್ಲ ಕೊಯ್ಪಿನಲ್ಲಿ ಇತ್ತಿತ್ ಮಲ್ಲ ಪುರ್ಸೊತ್ತು ಇಜ್ಜಿ ಇತ್ತೆ ಎಂಕಲೆಗ್. ನಾವು ಪರ್ಂದಾಂಡ ಫುಲ್ಲು ವರನೆ ಪರ್ಂದ ಅಲೆ. ಪಚ್ಚ ಜಾಮುಂದು the ಅವೆಂದೆ ಅವೆಂದೆ ಜಾಮ್ದ ತಿನ್ನೆ ತಿಂಜಿಡ್ ಎಂಕೋರು. ಒಂದು ಜಾಂಬ್ ಎಂಚ ಪಂಡ ಪಚ್ಚ ಜಾಮ್ ಉಂದು ಈ ಕೆಂಪು ಕಲರ್ ಉಂಡತೆ. ಅವು ಫುಲ್ ಮಿತ್ತ್ ಸ್ಪ್ರೆಡ್ ಆಪುಂಡು. ಫುಲ್ ಮಿತ್ತ್ ಇಂಚ ಸ್ಪ್ರೆಡ್ ಆದ್ ಬೊಕ್ಕ ಅವು ಅದಗ ತಿನ್ನೋಡು. ಅವು ಮಸ್ತ್ ತೀಪೆ ಉಪ್ಪುಂಡು. ಇತ್ತ ಪರ್ಂದ್ ಆತುಜಿ. ಇತ್ತ ಜಸ್ಟ್ ಕಾಯಿ ಕಾಯಿ ಮಾತ್ರ. ಇತ್ತೆ ಖಾಲಿ ತಿನ್ಪಿನ ಒಂಜಿ ಆಸೆಗ್ ನಾನು ಆಂಡ ಇತ್ತೆ ಮಸ್ತ್ ಉಂಡು. ಪಕ್ಕಿಲು ಪೂರ ದೀಪುಜ ಮಾತ್ರ ಮಸ್ತ್ ಉಂಡು. ಅಲೆ ಅವು ಇಡೀ ಮರ ತುಲೆಗೆ ಬೂರ್ದಿನ ಅಡೇಗೆ ವೆಯ್ಟಿಗ್ ಒಂಚೂರು ಪರ್ಂದ್ ಆತ್ಂಡ ಗೊತ್ತುಜ್ಜಿ. ಇಂಚ ಬರ್ಪುಂಡು, ಸ್ಪ್ರೆಡ್ ಆಪುಂಡು ಫುಲ್ ಕೆಂಪು. ಅವು ಮಸ್ತ್ ಲಾಯ್ಕ್ ಆಪುಂಡು. ಪೋಯ್ ಪೋಯ್ ಬಲ ಅಂತೆ ತಿಂದು ತೋಪಾವೆ ಎಂಚ ಉಂಡು. ಒಂದು ಮರ ನೀರು ದಿಂಚಿ. ಜಾಮೆ ತಿನ್ಪಿನಿ ಹೊಸ ತತ್ತು ತಿನ್ಪು ನಿಗಲ ವೀಡಿಯೋ ಮಂತ ಮನ್ಪರೆಗ್ ತಿನ್ಪಿನಿ ಇಂಚೊಪ್ಪುಂಡು ಬಿತ್ತು ಬಿತ್ತು ನೆಟ್ಟು ಮಾತ್ರ ತೋಜೊಂದಿಜ್ಜಿ ಬಿತ್ತು ಇಜ್ಜಿಡ ಮಲ್ಲ ಮಲ್ಲ ಬಿತ್ತುಪ್ಪುಂಡು. ಮಸ್ತ್ ನೀರ್ದ ನೀರು ಮಸ್ತ್ ಆ್ಯಕ್ಚುಲಿ ಒಂದು ಸೆಕೆತ ಟೈಮ್ ಪೂರ ಮಸ್ತ್ ತಿನ್ನೋಡು ನಮ್ಮ ಬಾಡಿ ಫುಲ್ಲು ಹೈಡ್ರೇಟ್ ಆವರೆಗ್ ನೀರ್ದ ಅಂಶ ಬೋಡತ್ತೆ ಅದಕ್ಕೋಸ್ಕರ ಜಾಮದ ಪೂರ ನೀರ್ದ ಫ್ರೂಟ್ಸ್ ಪೂರ ಮಸ್ತ್ ತಿನ್ನೋಡು. ಫುಲ್ಲು ನ್ಯಾಚುರಲ್ ದಾಲ ಕೆಮಿಕಲ್ ಯೂಸ್ ಮನ್ಪುಜೆ ಇಲ್ಲಡೆ ಆಪಿನ ಗಲ್ನ ಎಲ್ಲ ಒಂಜಿ ಪೂಜೆ ಉಂಡು ಮರಣಿ ಒಕ್ಕೆಲ ಆಂಡತ್ತೆ ನಮ್ಮ ದೈವದ. ಸೊ ಒಂಜಿ 48 ಡೇಸ್ ಆಯ್ಬೊಕ್ಕೊಂಜಿ ಏನನ ಏನ ಹೋಮಮ್ಮ ನವಕ ನವಕ ಹೋಮ ಆ ಅವೇ ನವಕ ಹೋಮ ಏನೋ ಗೊತ್ತಿಜ್ಜ ಶುದ್ಧ ಮನ್ಪುನಗೆ. ಸೊ ಅಂಚ ಒಂಜಿ ಪೂಜೆ ಉಂಡು ಅಂಚ ಎಲ್ಲ ಎಲ್ಲದ ಒಂಜಿ ವೀಡಿಯೋ ಮನ್ಪ ಬೇತೆ ಪೂರಗುಲ ಬರ್ಪೇರತ್ತಿಲ್ಲದಗುಲು ಹಬ್ಬ ನಡೆ ಬತ್ತ ಇತ್ತ ನಟ ಒಂದು ಮರಾಣಿ ಬತ್ತದ ಕೂಡ ಜಾಲ್ ಅಂಬೆ ಅಡ್ತಿ ಅಂಬೆ ಅಡ್ತಿನ ಜಾಲ ಐತು ಪೊರ್ಲು ತುಲಿ ಕ್ಲೀನ್ ಕ್ಲೀನ್ ಇಪ್ಪು. ಜಜ ಮಧ್ಯಾಹ್ನ ದೊಂಬು ಕೂಡ ಪೋಯಿ ಜಾಮ್ದ ಮರ ತಾಡಿಕ್ ಆ ಆ ಏನನ್ನಾಡುನ ಬಾಬುವಾ ಲಾಲಿಪಾಪ್ ತಿನ್ನೆ ತೊಂಜಾಯೆ ಯಾನ್ಲ ಬ್ಯಾನ್ಲ ಜಾಮ್ ತಿನ್ನೊಂದಿಲ್ಲ. ಅದೇ ಡಕ್ಕೆ ಬೆಲಿಕ್ ಪೋರೆಗುಂಡು ಅಲ್ಲು ವೀಡಿಯೋ ಮನ್ಪರೆಗ್ ಇಜ್ಜಿ ಅಂಚ ನಿಗಲೆಗ್ ಅಲ್ಪ ಏನದಾದ ಗೊತ್ತಾಪ್ಜಿ ನಿಕುಲು ಇಡೆ ಬತ್ತಿಗೆ ಬತ್ತದೇ ತೂಕು ವೀಡಿಯೋ ಅಲ್ಪ ಅಲವೇ ಇಜ್ಜಿ. ಎಕುಲು ಕೋಡೆ ಡಕ್ಕೆ ಬಲಿಕ್ ಪೋಯಿ ಪಂದ್ ಎಂದಿತ್ತೀನಿ. ಸೊ ಡಕ್ಕೆ ಬಲಿಕ್ ಪಂಡ ಹುಷಾರ್ಲ ಇತ್ತುಜಿ ಒಂಚೂರು ತೆಮ್ಮ ಪೂರ ಜೋರು ಇತ್ತಂಡ ಅಂಚ ಬೊಕ್ಕ ಪನಿಲ ಉಪ್ಪುಂಡ. ಸೊ ಅಲ್ತ ನಿಗುಲು ಡಕ್ಕೆ ಬಲಿತ ದಾದ ವಿಶೇಷ ಪಂಡ ರಡ್ಡು ವರ್ಷಗೋರ ಆಪಿನಿ ಒಂಜಿ ಸಾರಿ ಪರ್ಯಾಯ ಆಪಿನಿ ಪರ್ಯಾಯ ಉಪ್ಪುನಾನಿ ಡಕ್ಕೆ ಬಲಿ ಉಪ್ಪುಜಿ ಆ ವರ್ಷ ಅಂಚ ರಡ್ಡು ರಡ್ಡು ವರ್ಷಗೋರ ಆಪಿನ ಅವಳು ಅವಳು ಫೋಟೋ ಪೂರ ದಾಲ ಗೆಪ್ಪರೆ ನಮಕ್ ಗೂಗಲ್ ತೂಂಡ ಅಲ್ತ ದೇವೇರ್ ಓ ಉಂದುಲ ಗೊತ್ತಾಪುಜ ಒಂಜಿ ಉದ್ಭವ ಅವು ದೇವೆರ್ನ ಪೂರ ಫೋಟೋ ಇಜ್ಜವು ಕಾಲು ಒಂಜಿ ಕಾಡು ಕಾಡುಡು ಒಂಜಿ ದೇವೆರ್ ವನದುರ್ಗ ಪಂದ್ ಐಟ್ ಪಂಡ ಐನ್ ದೇವೆರ್ ಉಲ್ಲೆರ್ ರಕ್ತೇಶ್ವರಿ ನಂದಿಗೋಣ ನಾಗದೇವೆರ್. ಸೊ ಅಂಚ ಅವುಲು ಕ್ಷೇತ್ರಪಾಲ ಉಲ್ಲೆರ್ ಕ್ಷೇತ್ರಪಾಲ ಕ್ಷೇತ್ರ ಕಾಪುನಾರ್. ಸೊ ಅಂಚ ಅಲ್ಪ ದೇವೆರ್ ಪೂರ ಉಲ್ಲೆರ್ ಅಗಲೆಗ್ ನಾಗಮಂಡಲ ಸೇವೆ ಆಪಿನಿ ನಾಗಮಂಡಲ ತೂದುಪ್ಪ ನಿಗುಲು ಮಾತಕುಲ್ಲ. ಸೊ ಒರಿ ಒರಿಯನ ಲೆಕ್ಕಡ್ ನಾಗಮಂಡಲ ಸೇವೆ ಉಪ್ಪುಂಡು ಜನವರಿ 14ಗ್ 14ರ್ದು ಮಂಡಲ ಪಾಡಿ ಬೊಕ್ಕ ಮಾರ್ಚ್ ಸೆಕೆಂಡ್ ವೀಕ್ ದಂಚಿ ಮಂಡಲ ಗೆಪ್ಪುವೆರ್. ಸೊ ಅದ ಮುಟ್ಟ ಡಕ್ಕೆ ಬಲಿ ಮಾತ ಉಪ್ಪುಂಡು ಬೊಕ್ಕ ಅವುಲು ನಿಗುಲು ಓಲ ತೂಲೆ ಅವುಲು ಕಾಣಿಕೆ ಡಬ್ಬಿ ಇಜ್ಜಿ ಓಲ ದೇವೆರೆಗ್ ಕಾಣಿಕೆ ಪಾಡ್ರೆಗೆ ಇಜ್ಜಿ ಅವುಲು ದೇವೆರೆಗ್ ಖಾಲಿ ಪಿಂಗಾರ ಪಿಂಗಾರ ಪರಕೆ ಬುಲ್ಪರ ಬೆಲೆ ಬುಲ್ ಬಜ್ಜಿ ಬುಲ್ಪೆಲ ಪೊಕ್ಕಡೆ ಬರ್ಪಿನಿ ಬುಲ್ಪುನ್ ಪೋಪಿನಿ. ಸೊ ಅಂಚ ಪಿಂಗಾರ, ಖಾಲಿ ಪಿಂಗಾರ, ಬೇತೆ ದಾಲ ಪೂ ಪರಕೆ ಇಜ್ಜಿ ಅವ್ಲು, ಬೇತೆ ಪರಕೆ ಎಲ್ಲ ಇಜ್ಜಿ ಪಾಡ್ರೆಗ್. ಕಾಣಿಕೆ ಡಬ್ಬಿಲ ನಮಕ್ ತಿಕ್ಕುಜು ಓಲ್ಲ ಪಾಡ್ರೆಗ್. ದೇವೆರೆಗ್ ಖಾಲಿ ಅಲ್ಪ ಪಿಂಗಾರ ಕೊನೊದು ಪಾಡ್ರೆಗ್ ಏನ ಪರಕೆ ಇತ್ತುಂಡಲ. ಐಡ್ದ್ ಬೊಕ್ಕ ನಮಕ್ ಎಣ್ಣೆ, ಅಗರಬತ್ತಿ, ಬತ್ತಿ ಕಟ್ಟ ಅವು ಪೂರ ಉಪ್ಪುಂಡು. ಅಲ್ಪ ಅಲ್ಪ ದೀಪ ಪೂರ ಉಪ್ಪುಂಡು. ಐಕ್ ಪಾಡ್ದು ಎಣ್ಣೆ ಪಾಡ್ದು ನಮನೆ ಪೊತ್ತದು ದೇವೆರೆಗ್ ದೀವೆರೆ ಆತೆ. ಬೊಕ್ಕ ದಾಲಜಿ ಮಸ್ತ್ ಪಂಡ ಮಸ್ತ್ ಮನಸ್ಸುಗ್ ಒಂಚೂರು ನೆಮ್ಮದಿ ಆಪುಂಡು. ಅಲ್ಪ ಪೋದು ಕುಲ್ಲುಂಡು, ಫುಲ್ಲು ಕಾಡು ಮರ ಪೂರ ಉಪ್ಪುಂಡು ಅತ್ತೆ, ಅಂಚ ಮಸ್ತ್ ನೆಮ್ಮದಿ ಆಪುಂಡು. ಪೊಯ್ಯ ಅವ್ಲು ತಿರ್ತುಡು ಫುಲ್ ಪೊಯ್ಯ, ಈ ಸಮುದ್ರದ ಪೊಯ್ಯ ಉಂಡತ್ತೆ, ಅವೇನ್ ಕಂತುದು ಅಲ್ಪ ಅಗುಲು ಪ್ರತಿ ಸರಿ ಅಲ್ಪ ಪಾಡೊಂದು ಉಪ್ಪೆರ್ ಅವು ಪೊಯ್ಯನ್. ಸೊ ನೆಟ್ಟೆ ಕುಲ್ಲರೆ, ಏತ್ ಮಲ್ಲ ಜನ ಬತ್ತುಂಡಲ ತಿರ್ತೆ ಕುಲ್ಲರೆ, ಏರ್ಲ ಚೈರ್ಡ್ ಕುಲ್ಲರೆಗ್ ಇಜ್ಜಿ ಅವ್ಲು, ಪೂರ ಅಗುಲ ನೆಲಾಟೆ ಕುಲ್ಲರೆಗ್. ಸೊ ಅಂಚ ಮಸ್ತ್ ವಿಶೇಷ ಉಂದು. ಏರಾಂಡಲ ತೂತುಜೆರ್ಡ ಬತ್ತ್ ವಿಸಿಟ್ ಕೊರ್ಲೆ ನಿಗುಲು. ಮಸ್ತ್ ಕಾರ್ಣಿಕ ಪಂಡ ಮಸ್ತ್ ಕಾರ್ಣಿಕ. ನಮ್ಮ ನಟ ಇಡೀ ಪಡುಬಿದ್ರಿ ನಮ ಕಾತೊಂದುಪ್ಪುನ ಆರೇ ದೇವೆರ್. ಸೊ ಅಂಚ ಮಸ್ತ್ ಕಾರ್ಣಿಕದ ದೇವೆರ್ ಅವು. ವರ್ಷಗೊರ ಡೆಕ್ಕೆ ಬಲಿ ಆಪಿನಿ. ಕೆಲವೆರ್ ಅನ್ನ ಸಂತರ್ಪಣೆ ಒಂಜಿ ಕೆಲವೆರ್ ಕೊರ್ಪೆರ್ ಅನ್ನ ಸಂತರ್ಪಣೆ ಅಂಚ. ಅಲ್ತ ಸ್ತಬ್ಧ ಚಿತ್ರ ಪೂರ ಪನ್ಪೆರ್ ತೂಲೆ, ಖಾಲಿ ಕೈಟ್ ಬುಡ್ಪಾದಿನ ಚಿತ್ರ ಅವೆ ನಿಗಲೆಗ್ ಪಾಡ್ವೆ ಯಾನ್. ಗೂಗಲ್ ಸರ್ಚ್ ಮಲ್ತುಂಡ ಕೆಲವು ಇಂಚ ದೂರಡ್ ತಿಕ್ಕುಂಡು. ಅವು ಕಾಡ್ ಗೊತ್ತಾಪುಜಿ ನಮಕ್ ಆತೆ. ಅವು ಗೆಪ್ಪರೆಗ್ ಇಜ್ಜಿ ಏರೆಗ್ಲ ಆತೆ. ಏರೆ ಪರ್ಮಿಷನ್ ಏನ ಗೆತ್ತೊಂಡಲ ಅವ್ಲು ಫೋಟೋ ಗೆಪ್ಪರೆಗೆ ಇಜ್ಜಿ. ತೂಲೆ ಫೋಟೋ ಅಂತೆ ಅವು ನಿಗಲೆ ಪಾಡ್ವೆ ಅವು ಸ್ತಬ್ಧ ಚಿತ್ರ. ಬೊಕ ಏರ್ ಪೂರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಿಜರ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಒಂಜಿ ಮನ್ಪುಲೆ. ಚಾನಲ್ ಒಂಜಿ ತೂಯಿನಗುಲು ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪುಲೆ ಆಯಿನಾತ್. ಸೊ ಇಂಚನೆ ಎನ್ನ ಚಾನಲ್ ತೂವೊಂದುಪ್ಪುಲೆ. ಬಾಯ್.